ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 14/10/23 ಬೊಲ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ ಮಧುರ ಚೂಕುಲೆ ಜ್ಞಾನದ ಸುಖ 21 ಪೀಳಿಗೆಲು ನಡಪುಂಡು. ಆ ಸ್ವರ್ಗದ ಸುಖವಾದುಂಡು. ಭಕ್ತಿಡು ತೀವ್ರ ಭಕ್ತಿರ್ದು ಅಲ್ಪಕಾಲದ ಕ್ಷಣಭಂಗುರ ಸುಖ ತಿಕ್ಕೊಂಡು. ಪ್ರಶ್ನೆ: ವಾ ಶ್ರೀಮತದ ಲೆಕ್ಕ ನಡೆದದು ನಿಕುಲು ಜೋಕುಲು ಸದ್ಗತಿನ ಪ್ರಾಪ್ತಿ ಮಲ್ತೊಂಡ್ರ ಸಾಧ್ಯ? ಉತ್ತರ: ನಿಕುಲಿಗೆ ಬಾಬನ ಶ್ರೀಮತವಾದುಂಡು. ಈ ಪರತ್ತು ಪ್ರಪಂಚನು ಮರತದು ಏನ ನೊರಿಯನೆ ನೆನಪು ಮಲ್ಪಲೆ ಇಂದಕ್ಕೆ ಬಲಿಹಾರಿ ಆಪುನ ಪಂದು ಅತ್ತಂಡ ಜೀವನೊಡು ಇತ್ತಿಲೆಕ್ಕನೆ ಸೈಪುನಿ ಪಂದು ಪನೊಡಾಪುನು. ಇಂದುವೇ ಶ್ರೀಮತೊರ್ದು ನಿಕುಲು ಶ್ರೇಷ್ಠಾತಿ ಶ್ರೇಷ್ಠಾಪರ್ ನಿಕುಲ್ನ ಸದ್ಗತಿಯಾದ ಬುಡ್ಪುನು. ಸಾಕಾರಿ ಮನುಷ್ಯರು ಮನುಷ್ಯರನ್ನ ಸದ್ಗತಿ ಮಲ್ಪೆರೆ ಸಾಧ್ಯ ಇಜ್ಜಿ. ಬಾಬನೆ ಮಾತೆರ್ನಲ ಸದ್ಗತಿದಾತ ದುಲ್ಲೇರು. ಗೀತೆ. ಓಂ ನಮಃ ಶಿವಾಯ. ಓಂ ಶಾಂತಿ. ಜೋಕುಲು ಗೀತೆಯನ್ನು ಕೇಂಡರು ಶ್ರೇಷ್ಠಾತಿ ಶ್ರೇಷ್ಠ ಭಗವಂತೆ ಬಂದು ಗಾಯನ ಮಲ್ಪೊಡಾಪುನು. ಭಗವಂತನ ಪುದರ್ನಂತೂ ಮನುಷ್ಯ ಮಾತ್ರೆರು ತೆರಿಯೊಂದಿಜೀರು. ಓಡೆ ಮುಟ್ಟ ಭಗವಂತೆ ಬತ್ತದು ಭಕ್ತರಿಗೆ ತಮ್ಮ ಪರಿಚಯನು ಕೊರ್ಪುಜಿರೋ ಅಡಿಮುಟ್ಟಗ ಭಕ್ತರು ಭಗವಂತನ ತೆರಿಯೊನುಜಿರು. ಇಂದಂತೂ ತೆರಿಪೋಡಾಪುನು. ಜ್ಞಾನ ಬೊಕ್ಕ ಭಕ್ತಿ ಸತ್ಯಯುಗ ತ್ರೇತಯುಗ ಜ್ಞಾನದ ಪ್ರಾರಬ್ಧವಾದುಂಡು. ಇತ್ತೆನಿಕುಲು ಜ್ಞಾನ ಸಾಗರಡ್ದು ಜ್ಞಾನನು ಪಡೆದು ಪುರುಷಾರ್ಥೊಡ್ದು ತಮ್ಮ ಸದಾ ಸುಖದ ಪ್ರಾರಬ್ಧನು ರೂಪಿಸವನುಲ್ಲರು. ಐದು ಬೊಕ್ಕ ದ್ವಾಪರ ಕಲಿಯುಗೊಟ್ಟು ಭಕ್ತಿ ಪುಂಡು ಜ್ಞಾನದ ಪ್ರಾರಬ್ಧ ಸತ್ಯಯುಗ ತ್ರೇತಯುಗ ಮುಟ್ಟಲು ನಡಪುನು. ಜ್ಞಾನದ ಸುಖ ಅಂತೂ 21 ಪೀಳಿಗೆ ನಡಪುನು. ಅವು ಸ್ವರ್ಗದ ಸದಾ ಸುಖವಾದುಂಡು. ನರಕದ ಸುಖ ಅಲ್ಪಕಾಲದ ಕ್ಷಣಭಂಗುರ ಸುಖವಾದುಂಡು. ಜೋಕ್ಲಿಗೆ ತೆರಿಪೋಡಾಪುಂಡು. ಸತ್ಯಯುಗ ತ್ರೇತಯುಗೊಟ್ಟು ಜ್ಞಾನ ಮಾರ್ಗ ಎತ್ತನು. ಹೊಸ ಪ್ರಪಂಚ ಹೊಸ ಭಾರತವಾದಿತ್ತನು ಐಕ್ ಸ್ವರ್ಗ ಪಂದು ಪನೊಡಾಪುನು. ಇತ್ತೆ ತಮೋ ಪ್ರಧಾನ ಭಾರತ ನರಕವಾದ ಬುಡ್ತನು. ಮಸ್ತ್ ಪ್ರಕಾರದ ದುಃಖ ಉಂಡು. ಸ್ವರ್ಗಡು ದುಃಖದ ಪುದರು ಗುರುತುಲ ಉಪ್ಪುಜಿ. ಗುರುಕುಲೇನು ಮಲ್ತೊನ್ನ ಅವಶ್ಯಕತೆನೇ ಉಪ್ಪುಜಿ. ಭಕ್ತರ್ನ ಉದ್ಧಾರನು ಭಗವಂತನೇ ಮಲ್ಪೊಡಾಪುನು. ಇತ್ತೆ ಕಲಿಯುಗದ ಅಂತ್ಯ ಆದುಂಡು. ವಿನಾಶ ಎದುರುಡು ಉಂತುದುಂಡು. ಬಾಬಾ ಬತ್ತದು ಬ್ರಹ್ಮನ ಮೂಲಕ ಜ್ಞಾನನು ಕೊಡ್ದು ಸ್ವರ್ಗದ ಸ್ಥಾಪನೆ ಮಲ್ಪೇರು. ಬೊಕ್ಕ ಶಂಕರನ ಮೂಲಕ ವಿನಾಶ ವಿಷ್ಣುನ ಮುಖಾಂತರ ಪಾಲನೆ ಮಲ್ಪವೇರು. ಪರಮಾತ್ಮನ ಕರ್ತವ್ಯ ನೇರ್ಲ ತೆರಿವಂದಿಚೇರು. ಮನುಷ್ಯರೇನು ಪಾಪಾತ್ಮ ಪುಣ್ಯಾತ್ಮರೆಂದು ಪನೊಡಾಪುನು. ಅಂಡ ಪಾಪ ಪರಮಾತ್ಮ ಪುಣ್ಯ ಪರಮಾತ್ಮ ಪಂದು ಪನ್ಪುಚೇರು. ಮಹಾತ್ಮರೇನು ಸಹ ಮಹಾನ್ ಆತ್ಮ ಪಂದು ಪನ್ಪಿರೇ ಹೊರತು ಮಹಾನ್ ಪರಮಾತ್ಮ ಪಂದು ಪನ್ಪುಚೇರು. ಆತ್ಮ ಪವಿತ್ರ ಆದುಪ್ಪುಂಡು. ಬಾಬನೆ ತೆರಿಪದರು ಸುರುಸುರುಕು ಮುಖ್ಯವಾಯಿ ನಾವು ದೇವಿ ದೇವತಾ ಧರ್ಮವಾದುಂಟು. ಆ ಸಮಯಡು ಸೂರ್ಯವಂಶೀಯರೇ ರಾಜ್ಯ ಮಲ್ತೊಂದಿತ್ತೀರು. ಚಂದ್ರವಂಶೀಯರತ್ತು ಅಕುಲು ಇಜ್ಜಾಂಡು. ಒಂಜಿ ಧರ್ಮ ಇತ್ತನು ಭಾರತಡು. ಬಂಗಾರು ಬೊಳ್ಳಿ ಮಹಳಿತ್ತನು. ವಜ್ರ ವೈಡೂರಿಡ್ದು ಅಕಲ್ನ ಚಾವಣಿ ಗೋಡೆಲು ಮಾತ ಕಡೆಲ ಶೃಂಗಾರಾದಿತ್ತನು. ಭಾರತ ವಜ್ರ ಸಮಾನಾದಿತ್ತನು. ಅವ್ವೇ ಭಾರತ ಇತ್ತೆ ಕವಡೆದ ಸಮಾನಾದುಂಡು. ಬಾಬಾ ತಿರುಪೇರು ಯಾನ್ ಕಲ್ಪದ ಅಂತ್ಯಡು ಸತ್ಯಯುಗದ ಆದಿದ ಸಂಗಮಡು ಬರ್ಪೆ. ಭಾರತನು ಮಾತೆಯರ್ನ ಮುಖಾಂತರ ಕೂಡ ಸ್ವರ್ಗವಾದ ಮಲ್ಪೆ. ಇಂದು ಶಿವಶಕ್ತಿ ಪಾಂಡವ ಸೇನೆಯಾದುಂಡು. ಪಾಂಡವರ್ನ ಪ್ರೀತಿ ಒರಿ ಬಾಬನೊಟ್ಟಿಗೆ ಉಂಡು. ಅಕ್ಲೆಗ್ ಬಾಬನೆ ಓದವಿರು. ಶಾಸ್ತ್ರ ಇಂಚಿನ ಮಾತಲ ಭಕ್ತಿ ಮಾರ್ಗದ ಸಾಮಗ್ರಿಯಾದುಂಡು. ಇತ್ತೆ ಬಾಬಾ ಬತ್ತದ ಮಾತೆರೆಗ್ಲ ಭಕ್ತಿದ ಫಲನು ಜ್ಞಾನನು ಕೊರ್ಪೇರು. ಐರ್ದು ನಿಕುಲು ಸದ್ಗತಿಡು ಪೋಪರು. ಮಾತೆನಲ ಸದ್ಗತಿದಾತ ಬಾಬಾ ಉರಿಯಾದುಲ್ಲಿರು. ಬಾಬನೆ ಜ್ಞಾನ ಸಾಗರ ಅಂದು ಲೆಪ್ಪೊಡಾಪುಂಡು. ಬಾಕಿ ಮನುಷ್ಯರು ಮನುಷ್ಯರಿಗೆ ಮುಕ್ತಿ ಜೀವನ್ ಮುಕ್ತಿನ ಕೊರ್ರೆ ಸಾಧ್ಯ ಇಜ್ಜಿ. ಈ ಜ್ಞಾನ ಒವ್ವೆ ಶಾಸ್ತ್ರಡಿಜ್ಜಿ. ಜ್ಞಾನ ಸಾಗರ ಪಂದು ಒರಿ ಬಾಬಾಗೆ ಪನೊಡಾಪುಂಡು. ಅರೆರ್ದು ನಿಕುಲು ಆಸ್ತಿನ ಪಡೆಪರು. ಐದು ಬೊಕ್ಕ ಸರ್ವಗುಣ ಸಂಪನ್ನರು 14 ಕಳ ಸಂಪೂರ್ಣ ಅದು ಉಡ್ಪರು. ಇಂದು ದೇವತೆಲ್ನ ಮಹಿಮೆಯಾದುಂಡು. ಲಕ್ಷ್ಮೀ ನಾರಾಯಣರು 14 ಕಲ ಸಂಪೂರ್ಣ ಆದುಲ್ಲೇರು. ರಾಮ ಸೀತೆಯರು 14 ಕಲಿಟ್ಟು ಸಂಪೂರ್ಣ ಆದುಲ್ಲೇರು. ಇಂದು ವಿದ್ಯೆಯಾದುಂಡು. ಇಂದು ಒವ್ವೆ ಸಾಮಾನ್ಯವಾದ ವೈನ ಸತ್ಸಂಗತ್ತು. ಸತ್ಯಲ ಒಂಜಿ ಬಾಬಾದುಲ್ಲೇರು. ಆರೆ ಬತ್ತದು ಸತ್ಯವನ್ನು ತೆರಿಪೇರು. ಇಂದು ಅಂತೂ ಪತಿತ ಪ್ರಪಂಚವಾದುಂಡು. ಪಾವನ ಪ್ರಪಂಚಡು ಪತಿತೆರುಪುನನೆ ಇಜ್ಜಿ. ಇತ್ತೆ ಈ ಪತಿತ ಪ್ರಪಂಚಡು ಪಾವನರಿಜ್ಜಿರು. ಪಾವನ ಅದು ಮಲ್ಪುನಾರು ಒರಿ ಬಾಬನೆ ಆದುಲ್ಲೇರು. ಶಿವಾಯ ನಮಃ ಪಂದು ಆತ್ಮ ಪನ್ಪುಂಡು. ಆತ್ಮ ತನ್ನ ಬಾಬಗ್ ನಮಸ್ತೆ ಪಂದು ಪನ್ಪುಂಡು. ಒಂಜಿ ವೇಳೆ ಶಿವೆ ಎನಡು ತೆರಡ ಎನಡುಲ್ಲೇರು ಪಂದು ಏರಾಂಡಲ ಪನ್ಪುನ ಅಂಡ ಐದು ಬೊಕ್ಕ ನಮಸ್ಕಾರವನ್ನು ಏರಿಗೆ ಪನ್ಪೇರು. ಮನುಷ್ಯರಡ ಅಜ್ಞಾನ ಕುಳ್ದುನು. ಇತ್ತೆನಿಕುಲು ಜೋಕ್ಲೆನ್ ಬಾಬಾ ತ್ರಿಕಾಲದರ್ಶಿಯಾದ್ ಮಲ್ಪೇರು. ಇತ್ತೆನಿಕುಲು ಜೋಕ್ಲೆಗ್ ಗೊತ್ತುಂಡು ಮಾತ ಆತ್ಮಲು ವಾ ಇಲ್ಲಲು ಉಪ್ಪುಂಡೋ ಅವು ನಿರ್ವಾಣಧಾಮ ಮಧುರವಾಯಿನ ಇಲ್ಲಾದುಂಡು. ಮುಕ್ತಿನಂತು ಮಾತೆರ್ಲ ನೆನಪು ಮಲ್ಪೇರು. ಅಲ್ಪ ಎಂಕುಲು ಬಾಬನ ಜೊತೆ ಉಪ್ಪುವ. ಇತ್ತಿನಿಕುಲು ಬಾಬನ ನೆನಪು ಮಲ್ಪರು. ಪರಮಧಾಮಡು ಪೋಪರಂದಿತ್ತುಂಡ ಅಲ್ಪ ಬಾಬನ ನೆನಪು ಮಲ್ಪುಜರು. ಇತ್ತೆ ಇಂದು ದುಃಖಧಾಮವಾದುಂಡು. ಮಾತೆರ್ಲ ದುರ್ಗತಿಡುಲ್ಲೇರು. ಪೊಸ ಪ್ರಪಂಚಡು ಭಾರತ ಪೊಸತಾದಿತ್ತುಂಡು, ಸುಖಧಾಮವಾದಿತ್ತುಂಡು. ಸೂರ್ಯವಂಶಿ ಚಂದ್ರವಂಶಿ ರಾಜ್ಯ ಇತ್ತುಂಡು. ಲಕ್ಷ್ಮೀನಾರಾಯಣರ ಬೊಕ್ಕ ರಾಧೆ ಕೃಷ್ಣರ ನಡುಟು ಉಪ್ಪುನ ಸಂಬಂಧ ದಾದಾ ಪಂದು ಮನುಷ್ಯರೇ ಗೊತ್ತಿಚ್ಚಿ. ಆ ರಾಜಕುಮಾರ ಆ ರಾಧೆ ಅತನ ರಾಜಕುಮಾರಿ ಬೇತೆ ಬೇತೆ ರಾಜ್ಯದಕುಲಾದುಲ್ಲೇರು. ರಡ್ಡು ಜನಲ ಪರಸ್ಪರ ಸಹೋದರ ಸಹೋದರಿಯರು ಪಂದತ್ತು. ರಾಧೆ ತನ್ನ ರಾಜಧಾನಿ ದಿತ್ತಲು, ಕೃಷ್ಣೆ ತನ್ನ ರಾಜಧಾನಿದ ರಾಜಕುಮಾರಾದಿತ್ತೆ. ಅಕಲ ಸ್ವಯಂವರಾಯ ಬೊಕ್ಕ ಲಕ್ಷ್ಮೀ ನಾರಾಯಣರ ಪೇರು. ಸತ್ಯಯುಗೊಟ್ಟು ಪ್ರತಿಯೊಂಜಿ ವಸ್ತು ಸುಖ ಕೊರ್ಪುನಂಚಿನಾದುಪ್ಪುಂಡು. ಕಲಿಯುಗೊಟ್ಟು ಪ್ರತಿಯೊಂಜಿ ವಸ್ತುಲ ದುಃಖ ಕೊರ್ಪುನಾದುಂಡು. ಸತ್ಯಯುಗೊಟ್ಟು ಏರೆಗ್ಲ ಅಕಾಲ ಮೃತ್ಯು ಆದುಪ್ಪುಜಿ. ಇತ್ತೆಂಕುಲು ನರರ್ದು ನಾರಾಯಣ ನಾರಿರ್ದು ಶ್ರೀ ಲಕ್ಷ್ಮೀ ಆರೆಗೋಸ್ಕರ ಎಂಕಲ್ನ ಪರಂಪಿತ ಪರಮಾತ್ಮರ್ದು ರಾಜಯೋಗನು ಕಲ್ತೊಂದುಲ್ಲ ಪಂದು ಜೋಕ್ಲು ತೆರಿಯೊಂದಿರು. ಇಂದು ಶಾಲೆಯಾದುಂಡು. ಆ ಸತ್ಸಂಗಡಂತೂ ಒವ್ವೆ ಗುರಿ ಉದ್ದೇಶಲು ಪೂಜಾ ವೇದ ಶಾಸ್ತ್ರ ಇಂಚಿನೇನು ತೆರಿಪೊಂದುಪ್ಪೇರು. ಬಾಬನ ಮೂಲಕ ನಿಕುಲು ಈ ಮನುಷ್ಯ ಸೃಷ್ಟಿಚಕ್ರನಿತ್ತೆ ತೆರಿಯೊಂದರು. ಬಾಬನೆ ಜ್ಞಾನಸಾಗರ ಆನಂದ ಸಾಗರ ದಯಾಸಾಗರ ಪಂದು ಪನೊಡಾಪುನು. ಓ ಬಾಬನೆ ಬತ್ತದು ದಯ ತುಜ್ಪಲೆ ಪಂದು ಪನ್ಪೇರು. ಸ್ವರ್ಗದ ರಚಯಿತ ಬಾಬನೆ ಬತ್ತದು ಸಂಗಮೆಗೊಟ್ಟು ಸ್ವರ್ಗದ ಸ್ಥಾಪನೆ ಮಲ್ಪೇರು. ಸ್ವರ್ಗಡು ಮಸ್ತ್ ಕಡಿಮೆ ಮನುಷ್ಯರುಪ್ಪೇರು. ಬಾಕಿ ಒರಿನ ಈ ತೊಂಜಿ ಜನ ಒಲ್ಪ ಪೋಪೇರು. ಬಾಬಾ ಮಾತೆರನ ಮುಕ್ತಿಧಾಮಗು ಲೆತ್ತೊಂದು ಪೋಪೇರು. ಸ್ವರ್ಗಡು ಕೇವಲ ಭಾರತನೇ ಇತ್ತನು, ಅಂತ್ಯೊಡ್ಲ ಭಾರತನೇ ಒಪ್ಪುಡು. ಭಾರತ ಸತ್ಯಖಂಡ ಪಂದು ಗಾಯನ ಉಂಡು. ಆಂಡ ಇಂದು ಅಂತೂ ಭಾರತ ಕಂಗಾಲಾದ ಬಿಟ್ಟುನು. ಪೈಸೆ ಪೈಸೆಗಾದ ನಟ್ಟೊಂದುಲ್ಲೇರು. ಭಾರತ ವಜ್ರ ಸಮಾನಾದಿತ್ತನು, ಇತ್ತೆ ಕವಡೆದ ಸಮಾನವಾದುಂಡು. ಈ ನಾಟಕದ ರಹಸ್ಯವನ್ನು ತೆರಿಯೋಡಾಪುನು. ನಿಕುಲು ರಚಯಿತ ಬಾಬನ ಬೊಕ್ಕ ಆರ್ನ ರಚನೆದ ಆದಿ ಮಧ್ಯ ಅಂತ್ಯನು ತೆರಿಯೊಂದರು. ಒಂದೇ ಮಾತರಂ ಪಂದು ಕಾಂಗ್ರೆಸ್ ತಕ್ಲು ಪನ್ಪೇರು. ಅಂಡ ಪವಿತ್ರತೆಗೆ ವಂದನೆ ಮಲ್ಪೊಡಾಪುಂಡು. ಪರಮಾತ್ಮನೇ ಬತ್ತದು ಒಂದೇ ಮಾತರಂ ಪಂದು ಪನ್ಪುನೇನು ಸುರು ಮಲ್ಪೇರು. ಶಿವಬಾಬನೇ ಬತ್ತದು ತೆರಿಪದೇರು. ನಾರಿ ಸ್ವರ್ಗದ ದ್ವಾರ ಆದುಲ್ಲಲು, ಶಕ್ತಿ ಸೈನ್ಯ ಆದುಲ್ಲಲತ್ತೆ. ಮೇರು ಸ್ವರ್ಗದ ರಾಜ್ಯನು ಕೊರ್ಪವನಾರಾದುಲ್ಲೇರು. ಇಂದೇನೆ ವಿಶ್ವದ ಸರ್ವಶಕ್ತಿಯುತ ಚಕ್ರಾಧಿಪತ್ಯ ರಾಜ್ಯ ಪಂದು ಪನೊಡಾಪುಂಡು. ನಿಕುಲು ಶಕ್ತಿಯರೇ ಸ್ವರಾಜ್ಯದ ಸ್ಥಾಪನೆ ಮಲ್ತೊಂದುಲ್ಲ. ಇತ್ತೆ ಕೂಡ ಸ್ಥಾಪನೆ ಒಂದುಂಡು. ಸತ್ಯಯುಗಕ್ಕೂ ರಾಮರಾಜ್ಯ ಪಂದು ಪನೊಡಾಪುಂಡು. ರಾಮರಾಜ್ಯ ಬರಡು ಪಂದು ಇತ್ತೆಲ ಪನ್ಪೇರು. ಅಂಡ ಆ ರಾಮರಾಜ್ಯನು ಒವ್ವೆ ಮನುಷ್ಯರು ಸ್ಥಾಪನೆ ಮಲ್ಪೆರೆ ಸಾಧ್ಯಜ್ಜಿ. ನಿರಾಕಾರ ಬಾಬನೆ ಬತ್ತದು ಓದವೇರು. ಅಕ್ಲೆ ಅವಶ್ಯವಾದ ಶರೀರವು ಅರೆಗ್ ಅವಶ್ಯವಾದ ಶರೀರ ಬಡಾಪುಂಡು. ಆಯ್ದವರ ಅವಶ್ಯವಾದ ಬ್ರಹ್ಮನ ಶರೀರ ಬರಡಾಪುಂಡು. ಶಿವಬಾಬಾ ನಿಕುಲು ಮಾತ ಆತ್ಮದ ಅಪ್ಪ ಆದುಲ್ಲೇರು. ಪ್ರಜಾಪಿತ ಪಂದು ಗಾಯನ ಉಂಡು. ಪಿತ ಪಂಡ ಬಾಬಾ ಆದುಲ್ಲೇರತ್ತೆ. ಬ್ರಹ್ಮಗಳ ಗ್ರೇಟ್ ಗ್ರೇಟ್ ಗ್ರ್ಯಾಂಡ್ ಫಾದರ್ ಪಂದು ಪನ್ನಡಾಪುಂಡು. ಆದಿದೇವ ಬಕ ಆದಿದೇವಿ ರಡ್ಡು ಜನ ಕುಲ್ದೇರು ತಪಸ್ ಮಲ್ತೊಂದುಲ್ಲೇರು. ನಿಕುಲ್ಲ ಸಹ ತಪಸ್ ಮಲ್ತೊಂದುಲ್ಲರು. ಇಂದು ರಾಜಯೋಗವಾದುಂಡು. ಸನ್ಯಾಸಿನ ನಾವು ಹಠಯೋಗವಾದುಂಡು. ಅಕುಲು ಏಪಲ ರಾಜಯೋಗನು ಕಲ್ಪೆರೆ ಸಾಧ್ಯ ಇಜ್ಜಿ. ಗೀತೆ ನಲ್ಲ ಇಂಚಿನ ಶಾಸ್ತ್ರಗಳು ಇಂಚಿನ ಮಾತ ಉಂಡು. ಅವು ಭಕ್ತಿ ಮಾರ್ಗದ ಸಾಮಗ್ರಿ ಆದುಂಡು. ಐನು ಓದೊಂದೇ ಬರ್ಪೇರು. ತಮ್ಮ ಪ್ರಧಾನ ಆದ್ ಬಿಟ್ಪೇರು. ಇಂದು ಅವೇ ಮಹಾಭಾರತ ಯುದ್ಧ ಆದುಂಡು. ಇಂದಿರ್ದು ವಿನಾಶವಾದುಂಡು. ವಿಜ್ಞಾನಲ ಒವ್ವೆ ವೇದೊಡು ಇಜ್ಜಿ. ಐಟಂತೂ ಜ್ಞಾನದ ಪಾತೆರಲುಂಡು. ಈ ಜ್ಞಾನ ಬುದ್ಧಿದ ಚಮತ್ಕಾರವಾದುಂಡು. ಐರ್ದ ಅನ್ವೇಷಣೆಯನ್ನು ಮಲ್ತೊಂದುಪ್ಪೇರು. ವಿಮಾನ ಇಂಚಿನೇನು ಸುಖಕ್ಕೋಸ್ಕರ ತಯಾರು ಮಲ್ಪೇರು. ಐರ್ದು ಬೊಕ್ಕ ಅಂತ್ಯೊಡು ಇಂದೆತ್ತ ಮೂಲಕನೇ ವಿನಾಶ ಆಪುಂಡು. ಈ ಸುಖದ ಕಲಿತ ನೈಪುಣ್ಯತೆ ಭಾರತಡು ಒರಿದು ಬಿಡ್ಪುಂಡು. ದುಃಖ ಕೊರ್ಪುನ ಕಲೆ, ಸೈಪುವನ ಕಲೆ ಇನ್ನು ಮಾತಲ ಸಮಾಪ್ತಿಯಾದ ಬಿಡ್ಪುಂಡು. ವಿಜ್ಞಾನ ಬುದ್ಧಿವಂತಿಕೆ ನಡತು ಬರ್ಪುಂಡು. ಈ ಬಾಂಬು ಇಂಚಿನವು ಕಲ್ಪದ ಪಿರೋಡ್ಲ ಇತ್ತುಂಡು. ಪತಿತ ಪ್ರಪಂಚದ ವಿನಾಶರ್ದು ಬೊಕ್ಕಲ ಹೊಸ ಪ್ರಪಂಚದ ಸ್ಥಾಪನೆ ಒಂದುಂಡು. ಇತ್ತೆ ಬಾಬಾ ತೆರಿಪೇರು. ಇತ್ತೆ 84 ಜನ್ಮನು ಪೂರ್ಣ ಮಲ್ತದಾರೆ. ಇತ್ತೆ ಈ ದೇಹದ ಅಹಂಕಾರವನ್ನು ಬುರಿದು ಬಾಬಾಯಿನ ಏನನ್ನು ನೆನಪು ಮಲ್ಪುಲೆ. ಅಪಗ ಈ ನೆನಪದ ಯೋಗಾಗ್ನಿರ್ದು ವಿಕರ್ಮ ವಿನಾಶ ಆದ್ ಬಿಡ್ಪುಂಡು. ರಾವಣೆ ನಿಕ್ಲೇರ್ದು ಮಸ್ತ್ ವಿಕರ್ಮನು ಮಲ್ಪದೆ. ಪಾವನೆರೆಗ್ ಒಂದೇ ಒಂಜೆ ಉಪಾಯ ಉಂಡು. ನಿಕುಲಂತೂ ಆತ್ಮಾದೇ ಉಪ್ಪರು. ಯಾನ್ ಆತ್ಮಾದುಲ್ಲೆ ಪಂದ್ ಪನ್ಪರು. ಆಂಡ ಯಾನ್ ಪರಮಾತ್ಮಾದುಲ್ಲೆ ಪಂದ್ ಪನ್ಪುಜರು. ಯಾನ್ ಆತ್ಮಗು ಬೇಜಾರು ಮಲ್ಪೊಡ್ಚಿ ಪಂದ್ ಪನ್ಪೆರು. ಆತ್ಮನೇ ಪರಮಾತ್ಮ ಪಂದ್ ಪನ್ಪುನ ಅಂತೂ ಮಸ್ತ್ ಮಲ್ಲ ತಪ್ಪಾದುಂಡು. ಇತ್ಯಂತೂ ತಮೋ ಪ್ರಧಾನ ವ್ಯಭಿಚಾರಿ ಭಕ್ತಿಯಾದುಂಡು. ಏರು ಬತ್ತೆರಡ ಅಕ್ಲೆನ್ ಪೂಜೆ ಮಲ್ಪೆರು. ಕೇವಲ ಒರಿಯನ ನೆನಪುಗು ಅವ್ಯಭಿಚಾರಿ ನೆನಪು ಪಂದು ಪನೊಡಾಪುನು. ಇತ್ತೆ ಈ ವ್ಯಭಿಚಾರಿ ಭಕ್ತಿದ ಅಂತ್ಯ ಆವೊಂದುಂಡು. ಬಾಬಾ ಬತ್ತದು ಬೇಹದ್ದುದ ಆಸ್ತಿನ ಕೊರ್ಪೆರು. ಮಾತೆರೆಗ್ಲ ಸುಖ ಕೊರ್ಪುನಾರು ಒರಿಯೇ ಬಾಬಾ ದುಲ್ಲೆರು. ನನ್ನ ಏರ್ಲ ಇಜ್ಜಿ. ಬಾಬಾ ತೆರಿಪೇರು ಏನನ್ನೋರು ಎನ್ನ ಒರೆಯನೊಟ್ಟಿಗೆ ಬುದ್ಧಿಯೋಗನು ಜೋಡಿಸವನರ್ದವರ ಅಂತ್ಯಮತಿ ಸೋಗತಿಯಾಪುನು. ಯಾನಂತೂ ಸ್ವರ್ಗದ ರಚಯಿತ ಆದುಲ್ಲ ಇಂದು ಮುಳ್ಳುದ ಪ್ರಪಂಚವಾದುಂಡು. ಓರಿ ನಾನೊರೇನು ಲಡೆ ಮಲ್ತೊಂದು ಹಾಕೊಂದುಪ್ಪೇರು. ಇತ್ತೆ ಈ ಪರತು ಪ್ರಪಂಚ ಬದಲಾವೊಂದುಂಡು. ಜ್ಞಾನಾಮೃತ ಕಲಸನು ಮಾತೇರ್ನ ಮಿತ್ತದಿತ್ತೇರು. ಇದು ಜ್ಞಾನವಾದುಂಡು. ಅಂಡ ವಿಷತ ಹೋಳಿಕೆಡು ತೂನಗ ಇನ್ನೇನು ಅಮೃತ ಬಂದು ಪನೊಡಾಪುನು. ಅಮೃತನು ಬುರ್ದು ವಿಷಂದಯಗ್ ಪರ್ಪರು ಪನ್ಪನ ಹೇಳಿಕೆ ಉಂಡು. ಶ್ರೀಮತೊರದೆ ಶ್ರೇಷ್ಠಾಪರು ಪರಮಪಿತ ಪರಮಾತ್ಮೆ ಬತ್ತದು ಶ್ರೀಮತನು ಕೊರ್ಪೇರು. ಕೃಷ್ಣಲ ಸಹ ಶ್ರೀಮತೊರದೆ ಈ ರೀತಿಯ ಆವಂದುಲ್ಲೆ. ಇಂದು ತೆರಿಯುನಂಚಿನ ಪಾತೆರಾದುಂಡು. ಇಡೀ ಪರತ್ ಪ್ರಪಂಚನು ಮರತು ದೋರಿ ಬಾಬನ್ ನೆನಪು ಮಲ್ಪಡಾಪುಂಡು. ಈತೆ ಬಲಿಹಾರಿಲ ಆವಡಾಪುಂಡು. ಇಂದೇನೆ ಜೀವನೊಡು ತಿಲಕನೆ ಸೈಪುಣಿ ಬಂದು ಪನೊಡಾಪುಂಡು. ಭಕ್ತಿ ಮಾರ್ಗದ ಪಾತೆರೊಳೆ ಬೇತೆಯಾದುಂಡು. ಅವು ಭಕ್ತಿದ ಪಂಥವಾದುಂಡು. ಭಕ್ತಿಡಂತೂ ಮಸ್ತ್ ಜನ ಗುರುಕುಲು ಪೆರು ಆಂಡ ಸದ್ಗತಿದಾತ ಒರಿಯೇ ನಿರಾಕಾರ ಪರಂಪಿತ ಪರಮಾತ್ಮಾದುಲ್ಲೇರು. ಸಾಕಾರಿ ಮನುಷ್ಯರನ ಸದ್ಗತಿನ ಮಲ್ಪೆರ ಸಾಧ್ಯ ಇಜ್ಜಿ. ಸದಾ ಕಾಲಗೋಸ್ಕರ ಸುಖನ್ ಕೊರೆ ಸಾಧ್ಯ ಇಜ್ಜಿ. ಸದಾ ಸುಖನ್ ಕೊರ್ಪುನಾರು ಒರಿ ಬಾಬಾದುಲ್ಲೇರು. ಇಂದು ಪಾಠಶಾಲೆಯಾದುಂಡು. ಬಾಬಾ ಗುರಿಯ ಉದ್ದೇಶವನ್ನು ತೆರಿಪೇರು. ನಿಕ್ಲೆಗ್ ಸ್ವರ್ಗದ ಸುಖದ ಆಸ್ತಿ ತಿಕ್ಕೊಂಡು ಒರಿ ನಾವು ಮಾತೆಲ್ಲ ಮುಕ್ತಿಧಾಮಗು ಪೋಪೇರು. ಶಾಂತಿಧಾಮ ಸುಖಧಾಮ ಬೊಕ್ಕ ಇಂದು ದುಃಖಧಾಮವಾದುಂಡು. ಈ ಚಕ್ರ ತಿರ್ಗೊಂದುಪ್ಪುನು. ಇಂದಕ್ಕೆ ಸದರ್ಶನ ಚಕ್ರ ಪಂದು ಪನುಡಾಪುನು. ಈ ಡ್ರಾಮದ ಚಕ್ರೊಡ್ದು ಏರ್ಲ ಬಿಡುಗಡೆಯರೆ ಸಾಧ್ಯ ಇಜ್ಜಿ. ಇಂದು ಪ್ರತಿಯೊರೆನಲ ಮಲ್ತದ ಮಲ್ತಿನಂಚಿನ ಅವಿನಾಶಿ ಪಾತ್ರವಾದುಂಡು. ಬಾಬಾ ನಿಕ್ಲೆಗ್ ಓದದು ಮನುಷ್ಯರದ್ದು ದೇವತೆಯಾದ ಮಲ್ತೊಂದುಲ್ಲೆರು. ಏರೇತು ಓದುವಿರೋ ಆತ ಪಡೆಪೇರು. ಪಂಡ ಕೆಲವರು ರಾಜ್ಯರಾಪೇರು, ನನ ಕೆಲವರು ಪ್ರಜೆಕುಲಾಪೇರು, ಸೂರ್ಯವಂಶಿ ಮಣತನದಕುಲಾದುಪ್ಪೇರು. ಸತ್ಯಗೊಟ್ಟು ಸೂರ್ಯವಂಶಿ ಪುನಗ ಬೊಕ್ಕ ಏರ್ಲೆಜ್ಜಾನು. ಭಾರತ ಖಂಡನೆ ಶ್ರೇಷ್ಠ ಅತಿಶ್ರೇಷ್ಠ ಸತ್ಯಖಂಡವಾದಿತ್ತಂಡಿತ ಅಸತ್ಯಖಂಡವಾದುಂಡು. ಇಂದಕ್ಕೆ ರೌರ ನರಕ ಪಂದು ಲೆಪ್ಪಡಾಪುನು. ಕಾಸುಗೋಸ್ಕರ ಏತೊಂಜಿ ಹಾಕೊಣರು. ಸತ್ಯಗೊಟ್ಟಂತೂ ಆಕ್ಲೇನು ಐನು ಪ್ರಾಪ್ತಿ ಮಲ್ತೊಂಡ್ರೆಗೋಸ್ಕರ ಪಾಪ ಮಲ್ಪನಂಚಿನ ಒವ್ವೆ ಅಪ್ರಾಪ್ತ ವಸ್ತು ಪೂಜಿ. ಬಾಬನೆ ಮಾತೇರ್ನ ಮುಖಾಂತರ ಈ ಭ್ರಷ್ಟಾಚಾರಿ ಪ್ರಪಂಚನು ಶ್ರೇಷ್ಠಾಚಾರಿಯಾದ ಮಲ್ತೊಂದುರ್ಲಿರು. ಮಕ್ಕಳಿಗೆ ಒಂದೇ ಮಾತರಂ ಪಂದು ಬಾಬಾ ಪನ್ಪೇರು. ಒಂದೇ ಮಾತರಂ ಪಂದು ಸನ್ಯಾಸಿಲು ಪನ್ಪುಜೇರು. ಅಕಲ್ ನಾವು ಹದ್ದುದ ಸನ್ಯಾಸವಾದುಂಡು. ಇಂದು ಬೇಹದ್ದುದ ಸನ್ಯಾಸವಾದುಂಡು. ಇಡೀ ಪ್ರಪಂಚನು ಬುದ್ಧಿರ್ದು ಸನ್ಯಾಸ ಮಲ್ಪಡಾಪುನು. ಶಾಂತಿಧಾಮ ಸುಖಧಾಮ ನೆನಪು ಮಲ್ಪಡಾಪುನು. ದುಃಖಧಾಮನು ಮರಪಡಾಪುನು. ಇಂದು ಬಾಬನ ಆಜ್ಞೆಯಾದುಂಡು. ಬಾಬಾ ಆತ್ಮಲಿಗೆ ತೆರಿಪೇರು. ನಿಕಲು ಈ ಕೆಬಿರ್ದುಕ್ಕೇನುವರು ಶಿವಬಾಬಾ ಈ ಕರ್ಮೇಂದ್ರದ ಮೂಲಕ ನಿಕಲಿಗೆ ತೆರಿಪೇರು. ಆರು ಜ್ಞಾನಸಾಗರ ಆದುಲ್ಲೇರು. ಮೇರು ಒವ್ವೆ ಸಾಧು ಸಂತ ಮಹಾತ್ಮೆರತ್ತು. ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗದು ತಿಕ್ಕಿನಂಚಿನ ಜೋಕ್ಲೆಗ್ ಪ್ರೀತಿದ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಹಂಚನೆ ಸುಪ್ರಭಾತ. ಆತ್ಮೀಯ ಜೋಕ್ಲಿಗೆ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕ್ಲಿರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ವಂಶಿ ಬಾಬಗ ಪೂರ್ಣ ಬಲಿಹಾರಿ ಅದು ಪೊಡಾಕೊಂಡು ದೇಹದ ಅಹಂಕಾರನು ಬುರ್ದು ಯೋಗಾಗ್ನಿರ್ದು ವಿಕರ್ಮನು ವಿನಾಶ ಮಲ್ಪೊಡಾಪುನು. ಗುರಿ ಉದ್ದೇಶನು ಬುದ್ಧಿರದಿ ಒಂದು ವಿದ್ಯಾಭ್ಯಾಸ ಮಲ್ಪೊಡಾಪುನು. ಮಲ್ತದು ಮಲ್ತಿನಂಚಿನ ನಾಟಕನು ಬುದ್ಧಿರದಿ ಒಂದು ಸ್ವದರ್ಶನ ಚಕ್ರಧಾರಿಯಾದ ಪೊಡಾಪುನು. ವರದಾನ ಸದಾ ಉಮ್ಮಂಗ ಉತ್ಸಾಹದ ರೆಕ್ಕೆದ ಮುಖಾಂತರ ರಾಪುನ ಕಲೆಟ್ಟು ರಾಪುನಂಚಿನ ಶ್ರೇಷ್ಠ ಆತ್ಮಭವ. ಜ್ಞಾನ ಯೋಗದ ಜೊತೆ ಜೊತೆ ಪ್ರತಿ ಸಮಯ ಪ್ರತಿ ಕರ್ಮಡು ಪ್ರತಿದಿನ ಹೊಸ ಉಮ್ಮಂಗ ಉತ್ಸಾಹ ಆ ಒಂದು ಪಡು ಇಂದುವೇ ರಾಪುನ ಕಲೆಗೆ ಆಧಾರವಾದುಂಡು. ಎಂಚಿನನೆ ಕಾರ್ಯ ದುಪ್ಪಡು ಎಜ್ಜಿ ಶುಚಿ ಮಲ್ಪುನ ದುಪ್ಪಡು ಪಾತ್ರೆ ದೆಕ್ಕುನ ದುಪ್ಪಡು ಸಾಧಾರಣ ಕರ್ಮ ದುಪ್ಪಡು ಐಟ್ಲ ಸಹ ಉಮ್ಮಂಗ ಉತ್ಸಾಹ ನಿರಂತರ ಸ್ವಾಭಾವಿಕ ದುಪ್ಪಡು. ರಾಪನ ಕಳೆತ ಶ್ರೇಷ್ಠ ಆತ್ಮ ಉಮ್ಮಂಗ ಉತ್ಸಾಹದ ರೆಕ್ಕೆಡ್ದು ಸದಾ ರಾವೊಂದುಪ್ಪುನು. ಅಕುಲು ಏಪಲ ಗೊಂದಲುಡು ಬರ್ಪುಜೀರು. ಎಲ್ಲೆಲ್ಲಿಯ ಪಾತೆರಡು ಸುಸ್ತಾದ ಒಂದುದು ಉಡುಪುಜೀರು. ಸ್ಲೋಗನ್ ಏರು ನಿರ್ಮಾಣ ಚಿತ್ತ ಅವಿಶ್ರಾಂತ ಬೊಕ್ಕ ಸದಾ ಜಾಗೃತ ಜ್ಯೋತಿಯಾದುಲ್ಲೇರು ಅಕುಲೆ ವಿಶ್ವ ಕಲ್ಯಾಣಕಾರಿಯಾದುಲ್ಲೇರು. ಅಚ್ಚ, ಓಂ ಶಾಂತಿ.